ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/12/22 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕುಲಿ ಇತ್ತೆ ನಿಗಲಿಗೆ ಜ್ಞಾನದ ಮೂಜಿನೇ ಕಣ್ಣು ತೆಗೆದುಂಡು. ಎಂಗ್ಲು ಪ್ರತಿ 5,000 ವರ್ಷದ ಬೊಕ್ಕ ಭೋಲಾನಾಥ ಬಾಬನ ಮುಖಾಂತರ ಎಂಗುಳಿ ಜ್ಞಾನವನ್ನು ಕೇಂದು ಮನುಷ್ಯರಿಡ್ದು ದೇವತೆಯ ಪಾಪಂದು ನಿಕ್ಲಿಗೆ ತಿಳಿದುಂಡು. ಪ್ರಶ್ನೆ: ಜ್ಞಾನದ ಧಾರಣೆ ಆವಂದೆಪ್ಪರೆ ಮುಖ್ಯವಾದ ಕಾರಣದಾದುಂಡು. ಉತ್ತರ: ಬುದ್ಧಿ ತಿರುಗೊಂದುಪ್ಪುಂಡು. ಒರಿ ಬಾಬನ ಜೊತೆ ಪೂರ್ಣ ಯೋಗ ಒಪ್ಪುಜಿ ದೇಹಿ ಅಭಿಮಾನಿ ಆವಂದೆಪ್ಪುನಿ ಐನರ್ದವರ ಧಾರಣೆ ಆಪುಜಿ ಜೋಕುಲೆ ಟಿಕೆಟ್ ಬರುಚಿ ಬಂದು ಬಾಬಾ ಪನ್ಪೇರು. ಒರಿಯ ಕೊರಿಯರ್ನ ನಾಮರೂಪನು ನೆನಪು ಮಲ್ಪುಡ್ಚಿ. ಒರಿ ಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ ಪನ್ಪುನ ಈ ಪಾಟನು ಪಕ್ಕ ಮಲ್ತೊನ್ಲೆ ಬೇತೆಕ್ಲ ಪಿರೋಡು ಪೋರ್ಚಿ. ಬಾಬರ್ದು ಸಲಹೆನು ದೆತೊನ್ಲೆ ಇಂದೆರ್ದು ನಿಕಲ್ನ ದುಃಖ ದೂರ ಆಪುಂಡು. ಧಾರಣೆಲ ಎಡ್ಡೆ ಆಪುಂಡು. ಗೀತೆ: ಭೋಲಾನಾಥರ್ದುಲ ಮುಗ್ದಿರು ಏರ್ಲ ಇಜ್ಜಿರು. ಓಂ ಶಾಂತಿ. ಭೋಲಾನಾಥ ಕೋರ್ಪುನಂಚಿನಾರಾದುಲ್ಲೆರು ಪಂಡ ದಾತ ಆದುಲ್ಲೆರು. ಭೋಲಾನಾಥ ಪಂಡು ಶಿವಬಾಬಾಗು ಪನ್ಪೆರು. ಭೋಲಾನಾಥ ಇತುದು ಪೋತೆರು ಬೊಕ್ಕ ಅವಶ್ಯವಾದ ಸುಂದರಾದ ಮಲ್ತು ಪೋತೆರು. ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತಿರಿಪದು ಪೋತೆರು. ಐನೇರ್ದವರ ಭಕ್ತಿರು ಗಾಯನ ಮಲ್ಪೆರು. ಸುಂದರಾದ ಮಲ್ಪುನ ಭೋಲಾನಾಥನ ಗಾಯನ ನಿಕ್ಲಿಗೆ ತಿರಿದುಂಡು. ಆ ರೀತೆ ನಮ್ಮ ಎದುರುಡು ಕುಲ್ದಿರು ಭಕ್ತರು ಭಗವಂತನ ನೆನಪು ಮಲ್ಪೆರು. ಅಕ್ಲನ ಮಹಿಮೆನು ಗಾಯನ ಮಲ್ಪೆರು. ಬೊಕ್ಕ ಬಾಬಾ ತನ್ನ ಪಾತುಂಡು ಮಲ್ತೊಂದುಲ್ಲೇರು. ಬಾಬನೇ ಬತ್ತದು ಎಂಕುಲು ಜೋಕುಲಿಗೆ ತನ್ನ ಪರಿಚಯನು ಕೊರ್ಪೆರು. ಬಾಬಾ ಎಂಕುಲು ಜೋಕುಲಿಗೆ ಅವಶ್ಯವಾದ ಕಲ್ಪಕಲ್ಪಲ ತಿರುಪವೆರು ಬಂದು ನಿಕುಲು ಜೋಕುಲ್ನ ಬುದ್ಧಿರು ಕುಲುದುಂಡು. ಕಲ್ಪಕಲ್ಪಲ ಬತ್ತದು ಪತಿತ ಪ್ರಪಂಚನು ಪಾವನ ಮಲ್ಪೆರು. ಇತ್ತೆಲ ಸಹ ಪಾವನ ಮಲ್ತೊಂದುಲ್ಲೇರು. ಅಂಡ ಮಸ್ತ್ ಜನಕ್ಕೆಂದು ತೆರಿದಿಜಿ ಗೊತ್ತಿ ಜನಕುಲು ನಲ್ಲ ಮಸ್ತ್ ಉಲ್ಲೇರು. ಆಸ್ತಿನ ದೆತೊನಂಚಿನಕುಲು ಕಲ್ಪದ ಸುರುತ ರೀತಿಡು ಬತ್ತದು ಆಸ್ತಿನ ದೆತೊನರು. ನಿಕ್ಲಿಗೆ ಸುರುಕು ಬಾಬನೆ ಬತ್ತದು ಆಸ್ತಿನ ಕೊರ್ಪೆರು ಬಂದು ನಿಕ್ಲಿಗೆ ತೆರಿದಿಜ್ಜಂಡು. ಇತ್ತೆ ನಿಕ್ಲಿಗೆ ತೆರಿದುಂಡು ಅವಶ್ಯವಾದ ಭಕ್ತಿರ್ನ ರಕ್ಷಕ ಆದುಲ್ಲೇರು. ಆರೇ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೆರು. ಐನೇರ್ದವರ ಆರೆಗೆ ಜ್ಞಾನಸಾಗರ ಬಂದು ಪನ್ಪೇರು. ಆರೇ ಭಾರತಡು ಬತ್ತದು ಜನ್ಮನು ದೇಟರು ಪನ್ಪುನ ನಿಕ್ಲ್ನ ಮನಸ್ಸುಡುಂಡು. ಆರ್ನ ಲೌಕಿಕ ಜನ್ಮ ಬಂದು ಗಾಯನ ಮಲ್ಪೆರು. ಭಾರತವಾಸಿಲೆನೆ ಪತಿತೆರೆರ್ದು ಪಾವನಾದು ಮಲ್ಪೆರು. ಎಂಕುಲು ಪಾವನಾದುಲ್ಲ ಇತ್ತೆ ಪತಿತಾದುಲ್ಲ ಆಯ್ದು ಬೊಕ್ಕ ಪಾವನಾಪ ಪಂದು ಏರು ಪತಿತ ಮನುಷ್ಯರು ಲೆಪ್ಪೆರು. ಅಕುಲು ಅವಶ್ಯವಾದ ತೆರಿಯುನೇರು. ಇತ್ತೆ ನಿಕಲಿಗೆ ಬಾಬನ ಮುಖಾಂತರ ಮೂಜಿನೇ ಕಣ್ಣು ತಿಕ್ಕಿನೇಡಿದವರ ಮಾತೆಲ್ಲ ಸಹ ತೆರಿಯುಂದರು. ಇಡೀ ದಿನ ನಿಕಲು ಜೋಕುಲಿಗೆ ವಿಚಾರ ಸಾಗರ ಮಂಥನಾಡ್ತೊಂದು ಪೊಡು ಸತ್ಯುಗೊಟ್ಟು ಪಾವನರು ಏರಾದುಲ್ಲೇರು. ಅವಶ್ಯವಾದ ದೇವಿ ದೇವತೆ ಆದಿತ್ಯರು. ಆ ಸಮಯಡು ಬೇತೆ ವಾ ಧರ್ಮಲ ಇಜ್ಜನು ದೇವತೆಲ್ನ ಚಿತ್ರ ಎತ್ತನಲ ಸಹ ಬೇತೆ ಏರ್ನ ಪುದರ್ಲ ಪನ್ಪುಜೇರು. ಚಿತ್ರ ಉಂಡು ಬಂದು ಪನ್ಪುಜೇರು. ಶ್ರೀದೇವಿ ಶ್ರೀ ನಾರಾಯಣ ಪಂಡ ಶ್ರೀ ಲಕ್ಷ್ಮೀ ದೇವಿ ಶ್ರೀ ನಾರಾಯಣ ಇತ್ತೆ ಅಕುಲು ಇಜ್ಜೇರು. ಏಪ ಅಕುಲು ಇತ್ತಿರು ಅಪಗ ಬೇತೆ ಧರ್ಮ ಇಜ್ಜಂಡು. ಬಾಬನೇ ನಮಕ್ ಸತ್ಯ ಕಥೆಯನ್ನು ತಿರುಪೊಂದುಲ್ಲೇರು ಬಂದು ನಿಕ್ಲು ಜೋಕುಲ್ನ ಬುದ್ಧಿರುಂಡು. ಅಂಡ ಮನುಷ್ಯರು ಪನ್ಪೇರು ಈ ಜ್ಞಾನನು ಎಂಕುಲು ಕೇಂದಿನೇ ಇಜ್ಜಿ ದೇಪಂಡ ಈ ಡ್ರಾಮದ ರಹಸ್ಯ ಅಕಲಿಗೆ ತೆರೆದಿಜಿ. ಅಂಡ ಎಂಕುಲು ಕಲ್ಪಕಲ್ಪಲ ಸಹ ಕೇನೊಂದು ಬೈದ ಕಲ್ಪದ ಸುರುಕು ಏರು ತೆರಿಪದು ಕೊಡ್ತಿತ್ತೇರು. ಅರ್ನ ಮುಖಾಂತರನೇ ಇತ್ತೆಲ್ಲ ಸಹ ಕೇನೊಂದುಲ್ಲ. ಇನ್ನೇನು ಎಡ್ಡೆ ರೂಪಡು ತೆರಿಪದು ಕೊರಡು ನಿಕ್ಲು 5,000 ವರ್ಷದ ಸುರುಕು ಸಹ ಜ್ಞಾನನು ಕೇಂದರು. ದೇವತೆಲಿಗೆ 5,000 ವರ್ಷ ಅಂಡು ಅಕ್ಲೇನು ಮನುಷ್ಯರಾದು ದೇವತೆಯಾದು ಏರು ಮಲ್ತೇರು. ಇತ್ತೆಲ್ಲ ಸಹ ಅವೇ ಬಾಬಾ ಕುಡ ಬೈದೇರು ಅದನ್ನು ಕೂಡ ಮಲ್ತೊಂದುಲ್ಲೇರು. 5,000 ವರ್ಷದ ಬೊಕ್ಕ ಕುಡ ಬಾಬಾ ಬರೋಡಾಪುಂಡು ದೇಪಂಡ ಏರು ರಾವಣನ ಮುಖಾಂತರ ಪತಿತಾಪುನಕ್ಲೇನು ಪಾವನ ಮಲ್ಪರೆ ಬರೋಡಾಪುಂಡು. ಇತಿಹಾಸ ಭೂಗೋಳ ಕೂಡ ಪುನರಾವರ್ತನೆ ಆಪುಂಡು. ಇತಿಹಾಸ ಪುನರಾವರ್ತನೆ ಆಪುಂಡು ಬಂದು ತೆರಿದುಂಡು. ಸತ್ಯಯುಗದ ಬೊಕ್ಕ ತ್ರೇತ ಚಕ್ರನು ತಿರುಗುವೆರು. ಇತ್ತೆ ಕಲಿಯುಗದ ಅಂತಿಮವಾದುಂಡು. ಒಂಜಿ ಕಡೆ ವಿನಾಶದ ಜ್ವಾಲೆ ಉಂತುದುಂಡು. ಕುಡೊಂಜಿ ಕಡೆ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪರೆ ಬಾಬಾ ಇಡೆಗು ಬೈದೆರು.
ಅವೇ ಮಹಾಭಾರತ ಯುದ್ಧವಾದುಂಡು. ಮನುಷ್ಯರನ್ನ ಪ್ರಪಂಚ ಹಿಂದೆರೆದು ವಿನಾಶ ಆಗ್ಬಿಟ್ಟು ಬಂದು ತೆರೆಯುನಿರು. ಇದು ಮಾತೆರೆಗಳ ಸಹ ತಿಳುವಳಿಕೆಡು ಬೈದುಂಡು. ಪರತು ಪ್ರಪಂಚದ ವಿನಾಶನು ತೂವಡಾಗ್ಬಿಟ್ಟು ಇಂದು ಮಹಾಭಾರತದ ಯುದ್ಧಲ 5,000 ವರ್ಷದ ಸುರುಕು ಆದಿತ್ತಂದು. ಒವ್ವೇ ಲಕ್ಷಾಂತರ ವರ್ಷದ ಪಾತೆರಜ್ಜಿ ಇಂದುವೇ ಭಾರತ ಸ್ವರ್ಗ ಆದಿತ್ತಂದು. ಮುಲ್ಪನೆ ದೇವಿ ದೇವತೆಗಳ ರಾಜ್ಯ ಇತ್ತಂದು. ಅಕುಲೇ ಸತ್ಯಯುಗತ ಮಾಲಿಕಾದಿತ್ಯರು. ಈ ಚಿತ್ರದ ಬಗ್ಗೆ ಸರಿಯಾದ ತಿರುಪದು ಕೊರಡು ಆಯ್ನೆರದವರನೆ ಈ ಲಕ್ಷ್ಮೀನಾರಾಯಣನ ಮುಖಾಂತರ ಚಿತ್ರನು ಮಲ್ತೊಂದುಲ್ಲೆರು. ಲಕ್ಷ್ಮೀನಾರಾಯಣರ ಚಿತ್ರ ಭಾರತಡು ಮಸ್ತುಂಡು. ಆಂಡಲ ಸಹ ನಮ ದಯಗು ಮಲ್ಪುವ ಎಂಕುಲು ಅರ್ಥ ಸಹಿತವಾದ ಮಲ್ಪುವ ಆಂಡ ಮನುಷ್ಯರು ತಬ್ಬಿಬ್ಬಾಪಿರು. ಸತ್ಯಯುಗೊಟ್ಟು ಮುಕುಲ್ನನೆ ರಾಜ್ಯ ಇತ್ತನನ್ನು ತಿರುಪದು ಕೊರಡಾಪುಂಡು. ಮಸ್ತ್ ಕಡಿಮೆ ಜನಸಂಖ್ಯೆ ಇತ್ತಂದು. ಅಕುಲು ಮಾತೆಲ್ಲ ಪುನರ್ಜನ್ಮನು ದೆತೊಂದು ಪಾವನೆರದ್ದು ಪತಿತಾದುಲ್ಲೆರು. ಈ ಪ್ರಪಂಚನೇ ತಮೋ ಪ್ರಧಾನವಾದುಂಡು ಕುಡ ಇಂದು ಪಾವನ ಆದುಪ್ಪಡಾಪುಂಡು. ಇನ್ನೇನು ಮಸ್ತ್ ಸಹಜವಾದ ತಿರುಪದು ಕೊರಡು ಯಾನನಿಕಲಿಗೆ 5,000 ವರ್ಷದ ಕಥೆಯನ್ನು ತೆರಿಪವೆ ಪಂಡು ಬಾಬಾ ಪನ್ಪೇರು. ಮಸ್ತ್ ಪಿರಾವು ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂದು. ಅತ್ತಂಡ ಕ್ರೈಸ್ತರದಲ 3,000 ವರ್ಷದ ಸುರುಕು ಸತ್ಯಯುಗ ಇತ್ತಂದು. ಸ್ವರ್ಗದ ರಚಯಿತ ಬಾಬನೇ ಸ್ವರ್ಗನು ಸ್ಥಾಪನೆ ಮಲ್ಪೇರು. ಆಯ್ನೆರ್ದವರ ಭಾರತವು ಪ್ರಾಚೀನ ದೇಶ ಪಂದು ಪನ್ಪೇರು. ಈ ಭಾರತದ ದೇವಿ ದೇವತೆಗಳ ರಾಜ್ಯ ಇತ್ತನು ಪಂದು ಪನ್ಪೇರು. ದೇವತಾ ಕೃಷ್ಣ ದೇವತೆ ರಾಧೆಯಾದುಲ್ಲೆರು. ರಾಧೆ ಕೃಷ್ಣ ಲಕ್ಷ್ಮೀನಾರಾಯಣರು ಸತ್ಯಯುಗೊಟ್ಟಿತ್ತೇರು. 5 ಬೊಕ್ಕ ರಾಮ ಸೀತೆ ತ್ರೇತೆಯುಗೊಟ್ಟಿತ್ತೇರು. 5,000 ವರ್ಷದ ಲೆಕ್ಕಾಚಾರವಂತೂ ಸರಿಯಾದುಂಡು. ಏಪ ಅಕ್ಕಲ ರಾಜ್ಯ ಇತ್ತನು ಅಪಗ ಮಾತ ಆತ್ಮಲು ಮುಕ್ತಿಧಾಮಡಿತ್ತೇರು. ದಯ ಪಂಡ ಆತ್ಮ ಅವಿನಾಶಿಯಾದುಂಡು. ಆತ್ಮ ಏಪಲ ವಿನಾಶ ಆಪುಜಿ. ನಾಟಕಲ ಸಹ ಅವಿನಾಶಿಯಾದುಂಡು. ಆತ್ಮಗೆ 84 ಜನ್ಮದ ಅವಿನಾಶಿ ಪಾತ್ರ ತಿಕ್ಕಿದುಂಡು. ಈತೊಂಜಿ ಎಲ್ಲಿಯನ ಆತ್ಮಡು ಏತೊಂಜಿ ಮಲ್ಲ ಪಾತ್ರ ಉಂಡು. ಇಂದು ಏತೊಂಜಿ ಮಲ್ಲ ಪಾತೆರಾದುಂಡು. ಇಂದೆಕ್ ಪ್ರಕೃತಿ ಪಂದು ಸಹ ಪನ್ನೋಡಾಪುಂಡು. ಈತೊಂಜಿ ಎಲ್ಲಿಯನ ಬಿಂದು ಏತೊಂಜಿ ಜನ್ಮದ ಪಾತ್ರನು 5,000 ವರ್ಷದ ಪಾತ್ರಲ ಸಹ ಜಿಂಜಿದುಂಡು. ಅವು ಅವಿನಾಶಿಯಾದುಂಡು ಕುಡ ಪುನರಾವರ್ತನೆ ಆವುಂದುಂಡು. ಇಂದು ಅತಿ ಮಲ್ಲಾಯನ ಪ್ರಕೃತಿಯಾದುಂಡು. ಪರಮಾತ್ಮಲ ಬಿಂದುವಾದುಲ್ಲೆರು. ಆತ್ಮಲ ಬಿಂದುವಾದುಂಡು. ಅಂಡ ಪರಮಾತ್ಮ ಸುಪ್ರೀಂ ಆದುಲ್ಲೆರು. ಆತ್ಮಲ್ಲ ಸಹ ಮಾತೆಲ್ಲ ಒಂಜಿ ರೀತಿಲಿ ಇಜ್ಜಿ ನಂಬರ್ ವಾರ ಆದುಲ್ಲೆರು. ಸುರುಕು ಸುಪ್ರೀಂ ಶಿವಬಾಬಾ 5 ಬೊಕ್ಕ ಲಕ್ಷ್ಮೀನಾರಾಯಣ ಪಂದು ಪನ್ಪೇರು. ಬ್ರಹ್ಮ ಸರಸ್ವತಿಗಳ ಸುಪ್ರೀಂ ಪಂದು ಪನ್ಪುಜೀರು. ಲಕ್ಷ್ಮೀನಾರಾಯಣರ್ಲ ಸಂಪೂರ್ಣ ಆದುಲ್ಲೆರು. 5 ಬೊಕ್ಕ ನಂಬರ್ ವಾರ ಆದು ಒರಿಯನ ಪಿರವಡು ಒರಿ ಬರ್ಪೇರು. ದೇವತೆಲ್ನ ಮುಖ್ಯವಾಯಿನ ಗಾಯನ ಉಂಡು. ಮಾತೆರ್ದುಲ ಸುಪ್ರೀಂ ಆತ್ಮ ಶಿವಬಾಬಾ ಆದುಲ್ಲೆರು. 5 ಬೊಕ್ಕ ಸೂಕ್ಷ್ಮ ತೊಂಡು ಬ್ರಹ್ಮ ವಿಷ್ಣು ಶಂಕರ 5 ಬೊಕ್ಕ ಲಕ್ಷ್ಮೀನಾರಾಯಣ ರಾಮ ಸೀತೆ ಮಾತೆರ್ಲ ನಂಬರ್ ವಾರ ಆದುಲ್ಲೆರು. ನಾಟಕೊಡ್ಲ ಪಾತ್ರಧಾರಿಲು ನಂಬರ್ ವಾರ ಆದುಲ್ಲೆರು. ಮಾತೆರ್ಲ ಒಂಜೇ ರೀತಿಲಿ ಉಪ್ಪುಜೀರು. ಈ ಆತ್ಮ ಸುಪ್ರೀಂ ಪಾತ್ರಧಾರಿಯಾದುಂಡು. ಇಂದು ನಯ ಪೈಸದ ಪಾತ್ರಧಾರಿಯಾದುಂಡು ಬಂದು ಪನ್ಪೇರು. ಮಾತೆರ್ದುಲ ಫಸ್ಟ್ ಕ್ಲಾಸ್ ರಚಯಿತ ನಿರ್ದೇಶಕ ಏರಾದುಲ್ಲೆರು. ಮಲ್ತು ಮಲ್ಪವನಂಚಿನಾರು ಒರಿಯೇ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಇತ್ತೆ ನಿಕಲಿಗೆ ಇಡೀ ನಾಟಕದ ಬಗ್ಗೆ ತಿಳಿದಿದೆ. ಇಂದು ಬೇಹದ್ದುದ ನಾಟಕವಾದುಂಡು. ಸರಳವಾದ ನಿಕಲಿಗೆ ತೆರಿಪದು ಕೊರಡಾಪುಂಡು. ಬ್ರಕ್ಷಡು ಈ ದೇವಿ ದೇವತಾ ಧರ್ಮಲ ತಲಪಾಯವಾದುಂಡು. 5 ಬೊಕ್ಕ 5 ಇಸ್ಲಾಮಿ ಬೌದ್ಧಿ ಕ್ರಿಶ್ಚಿಯನ್ ಧರ್ಮದ ಕೊಂಬೆಲು ಬರ್ಪುಂಡು. ಇಂದು ಹೂಕುಂಡ ವಾದುಂಡು. ಬ್ರಕ್ಷಲ ಸುಂದರವಾದುಂಡತ್ತೆ. ಒಂಜೊಂಜಿ ಧರ್ಮದ ಇರೇಕಲೆನು ಕುಳುದು ಲೆಕ್ಕಪಾಡ್ನಗ ಏತೊಂಜಾಪುನು. ಇಸ್ಲಾಮಿ ಬೌದ್ಧಿ ಮಾತೆರ್ಲ ಮಠ ಪಂತೊಲೆನು ಲೆಕ್ಕಪಾಡಾಪುನು. ಶಿವ ಭೋಲಾನಾಥ ಈ ಜ್ಞಾನನು ತೆರಿಪವೆರು. ಬಾಕಿ ಒವ್ವೇ ಡಮರುಗ ಇಂಚಿನನು ಬಾರಿಸವಚೇರು. ಅಂಡ ಶಾಸ್ತ್ರಡು ಎಂಚಿನ ಬರೆಯರಾಪುಂಡೋ ಐನು ಬರೆದು ಬಿಡ್ತೇರು. ವಾಸ್ತವಿಕವಾದ ಇಂದಕ್ಕೆ ಜ್ಞಾನದ ಡಮರುಗ ಅಂಚಿನ ಶಂಖ ಧ್ವನಿ ಪಂದು ಸಹ ಪನ್ಪೇರು. ಶಂಖ ಧ್ವನಿನು ಬಾಯಿರ್ದು ಮಲ್ಪೇರು. ಇಂದು ಜ್ಞಾನದ ಮುರಳಿಯಾದುಂಡು. ನಾಟಕದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಕೊಳುದು ತೆರಿಪದು ಕೊರಡಾಪುಂಡು ಪಂಡ ಬಾಬಾ ತೆರಿಪದು ಕೊರೊಂದುಲ್ಲೆರು. ಆತ್ಮ ಬಿಂದುವಿನ ಸಮಾನವಾದುಂಡು. ಐಟ್ ಇಡೀ ಪಾತ್ರ ನೋಂದವನಿಯಾದುಂಡು. 6 ರಚಯಿತ ಆದುಲ್ಲೆರು. ಬೊಕ್ಕ 6 ಪಾತ್ರನು ಸಹ ಮಲ್ಪೇರು. ಎಡ್ಡೆ ಪಾತ್ರನು ಸಹ 6 ದೆತೊನೆರು. ನಂಬರ್ ವಾರ ಅಂತೂ ಉಂಡತ್ತೆ. ಒರಿ ಬಾಬನೆ ರಚಯಿತ ಆದುಲ್ಲೆರು. ಬಾಕಿ ಮಾತೆರ್ಲ ಪುನರ್ಜನ್ಮಡು ಬರ್ಪುನಕ್ಲಾದುಲ್ಲೆರು.
ಆರು ಏಪಲ ಸಹ ಪುನರ್ಜನ್ಮನು ತೆತ್ತುನುಚೇರು ಆಂಡ ಬೇರು ಅಲೌಕಿಕ ಜನ್ಮನು ತೆತ್ತುನೀರು ಎಂಚ ಬತ್ತದು ಪ್ರವೇಶ ಮಲ್ಪೇರು ಪಂದು ನಿಕ್ಲೆಗ್ ತಿರಿತಂದು ಬೇತೆ ಆತ್ಮಲು ಸಹ ಪ್ರವೇಶ ಮಲ್ಪೇರತ್ತೆ ಕೆಲವರ್ನ ಪತ್ನಿದ ಆತ್ಮಲ ಸಹ ಪಂಡ ಕೆಲವರ್ನ ಪತ್ನಿ ಆತ್ಮಲ ಸಹ ಬತ್ತದು ಯಾನು ಸುಖಿಯಾದುಲ್ಲೆ ಪಂದು ಪನ್ಪುಂಡು ಬಾಕಿ ಆಕಲ್ನ ಶರೀರಗೂ ಎಂಚಿನಲ್ಲ ತೊಂದರೆ ಕೊರ್ಪುಜಿ ದಯಪಂಡ ಶರೀರ ಬೇತೆಯಾದುಂಡು ಎನ್ನ ಪತ್ನಿದ ಆತ್ಮ ಬಂದು ಅಕಲಿಗೆ ಭಾವನೆ ಎಪ್ಪುಂಡು ಅಂಚನೆ ಮಸ್ತ್ ಜನಕಲೇನು ಲೆಪ್ಪುವೆರು ಇತ್ತೆ ತಮೋಗುಣಿ ಆಯ್ನ ಕಾರಣ ಸರಿಯಾದ ತೆರಿಪೇರೆ ಸಾಧ್ಯ ಇಜ್ಜಿ ಆತ್ಮ ದಾದಾದುಂಡು ಎಂಚ ಬತ್ತದು ಪೋಪುಂಡು ಎಂಚಿನೆಲ್ಲ ನಾಟಕಡು ಸುರುಕೆ ನೋಂದಾವಣಿ ಆದುಂಡು ಆತ್ಮ ಪಿದೈಗೆ ಪೋದು ಇಡೆಗೆ ಬರ್ಪುಂಡು ಪನ್ಪುನ ರೀತಿ ಇಜ್ಜಿ ಅಕ್ಲು ಸೈತು ಪೋಯಿರು ಪನ್ಪುನಲ ಸಹ ಇಜ್ಜಿ ಈ ಮನೋಕಾಮನೆನು ಪೂರ್ಣ ಮಲ್ಪೆರೆ ಸಾಕ್ಷಾತ್ಕಾರ ಮಲ್ಪವೆ ಪಂದು ಬಾಬಾ ಪನ್ಪೇರು ಇಂದು ನಾಟಕಡು ನೋಂದಣಿ ಆದುಂಡು ಕೂಡ ಪುನರಾವರ್ತನೆ ಆಪುಂಡು ಸೆಕೆಂಡ್ ಪಾವನ ಆಪುನಲ ಸಹ ನಾಟಕಡು ನೋಂದಣಿ ಆದುಂಡು ಅತ್ತಂಡ ಸೆಕೆಂಡ್ ಪಾಸ್ ಆಪುನಲ ನಾಟಕಡು ನೋಂದಣಿ ಆದುಂಡು ಇಂದು ಬೇಹದ ನಾಟಕವಾದುಂಡು ಇಂದೆಟ್ಟು ಬಾಬಲ ಬತ್ತದು ಬಿಂದು ಆದುಲ್ಲೇರು ಪಂಡ ಬಾಬಲ ಬಿಂದು ರೂಪಡುಲ್ಲೇರು ಬಿಂದುವಿಗೂ ಭೋಳನಾಥ ಪಂದು ಪನ್ಪೇರು ಏತೊಂಜಿ ಅದ್ಭುತವಾದುಂಡತ್ತೆ ಯಾನು ಬಿಂದುವಿನ ಏತೊಂಜಿ ಪಾತ್ರ ಉಂಡು ಪಂದು ಬಾಬಾ ಸಹ ಪನ್ಪೇರು ಈ ಪಾತೆರಳು ಪೊಸಬೇರ್ನ ಬುದ್ಧಿಡು ಕುಳ್ಳುದರೆ ಸಾಧ್ಯಚ್ಚಿ ಪರತದ ಕುಲ್ಲ ಸಹ ಮಸ್ತ್ ಜನಕ್ಕೂ ತಿಳುವಳಿಕೆಡು ಬರ್ಪುಜಿ ಆಯ್ನೆಡ್ದವರ ಬೇತಕ್ಲಿಗೆ ತೆರಿಪವನೆಟ್ಟು ತಬ್ಬಿಬ್ಬಾಪೇರು ರೇಡಿಯೋಡ್ಲ ಕೆಲವರು ಪಾತೆರ್ನಾಗ ತಬ್ಬಿಬ್ಬಾಪೇರು ಮುಲ್ಪ ಮುರುಳಿನ ಮಸ್ತ್ ನಶೆಟ್ಟು ಪನೋಡಾಪುಂಡು ಸುರುಕು ಓದ್ಲೆ ಐದು ಬೊಕ್ಕ ತಿರಿಪವಡಾಪುಂಡು ಇಂದು ಕೇವಲ ಬಾಯಿದ ಪಾತೆರಾದುಂಡು ಬಾಬಲ ಸಹ ಇಂದೇನು ಬಾಯಿದೇ ಪನ್ಪೇರು ಇಂದು ಮಾತಲ ಬುದ್ಧಿಡು ಧಾರಣೆ ಆಪುಂಡು ಕಲ್ಪದ ಸುರುಕ್ಲ ಇಂದು ಮಾತ ಧಾರಣೆಯಾದು ಬೇತೆಕ್ಲಿಗ್ಲ ತೆರಿಪದರು ಕುಡ ಆ ಜ್ಞಾನ ಸಮಾಪ್ತಿ ಆಪುಂಡು ಇತ್ತೆ ಕುಡ ಪುನರಾವರ್ತನೆ ಆಪುಂಡು ಈ ಜ್ಞಾನ ಒವ್ವೇ ಸಾಧು ಸಂತೆರ್ನ ಬುದ್ಧಿಡುಪ್ಪುಜಿ ದೇಪಂಡಾಕಲು ಪರಮಾತ್ಮನು ತೆರಿದೊಯ್ಜಿರು ಆತ್ಮ ಪರಮಾತ್ಮಲ ಲೀನ ಆಪುಂಡು ಪಂದು ಅಕಲು ಪನ್ಪೇರು ಮಿಲನ ಆಪುಂಡು ಅಂಡ ಎಂಚಾಪುಂಡು ನಮ್ಮ ಬಾಬಲ ಬೈದೇರು ಪಂದು ಇತ್ತೆ ನಿಕುಲು ಆತ್ಮಲೆಗೆ ತಿಳಿದಿಂಡು ನಮಕ್ ಜ್ಞಾನವನ್ನು ತೆರಿಪೊಂದುಲ್ಲೇರು ಕೂಡ ನಮ್ಮನ್ನು ಬಾಬಾ ಜೊತೆಟೇ ಇಲ್ಲಗು ಲೆತೊಂದು ಪೋಪೇರು ಈ ಆತ್ಮಿಕ ನಶೆ ನಿಕುಲು ಜೋಕುಲೆಗೆ ಉಂಡತ್ತೆ ಇಂದು ನಿಕುಲ್ನ ಪ್ರವೃತ್ತಿ ಮಾರ್ಗವಾದುಂಡು ನಿಕುಲು ಕುಮಾರ ಅತ್ತಂಡ ಕುಮಾರಿ ಆದುಲ್ಲಾರು ಪಂದು ನಿಕುಲೆಗೂ ಪನ್ಪೇರು ನಿಕುಲೆಗೂ ವಿಕಾರದ ಅನುಭವ ಇಜ್ಜಿ ಪಂದು ಪನ್ಪೇರು ಅಂಡ ಎಂಕುಲು ವಿಕಾರಿ ಗೃಹಸ್ಥ ಉಪ್ಪುನಂಚಿನಕುಲಾದುಲ್ಲ ನಿಕುಲು ಎಂಕುಲೆಗೂ ಈ ಜ್ಞಾನವನ್ನು ಎಂಚ ಪಂಡ ಸಾಧ್ಯ ಎಂಕುಲು ಯುಗಲ್ ಆದುಲ್ಲ ಎಂಕಲೆಗೂ ಕುಮಾರರು ಎಂಚ ತೆರಿಪೇರೆ ಸಾಧ್ಯ ಎಂಕಲೆಗೆ ಯುಗಲ್ ತೆರಿಪದು ಕೊರಡು ಏರು ಅನುಭವಿಯಾದುಲ್ಲೇರು ವಿಕಾರುಡು ಪೋಪುನಕುಲೆ ಎಂಕುಲು ಎಂಚ ವಿಜಯನು ಪಡೆಪ ಪಂದು ಎಂಕಲೆಗೆ ತೆರಿಪದು ಕೊರಡು ಈ ರೀತಿ ಬಾಬನ ಕೈತಲು ಪತ್ರನು ಬರೆಯುಂಡುಪ್ಪೇರು ಪಾತೆರಂತೂ ಸರಿಯಾದುಂಡು ಇತ್ತೆ ಈ ರೀತಿ ಅನುಭವದ್ದು ಬರೆಯುಡು ಕೆಲವರು ಭಲೆ ಮದುಮೆಯಾದು ಪವಿತ್ರ ಆದುಪ್ಪೇರು ಕೆಲವರಿಗೆ ಎಲ್ಲಿಯ ಜೋಕುಲುಪ್ಪೇರು ಆಂಡಲ ಸಹ ಪವಿತ್ರ ಆದುಪ್ಪೇರು ಈ ರೀತಿ ನಮಕ್ ತೆರಿಪದು ಕೊರಡು ಜ್ಞಾನ ಅಂತೂ ಸರಿಯಾದುಂಡು ಅಂಡ ಸರಿಯಾದ ತೆರಿಪದು ಕೊರಪು ನಂಚಿನಕಲು ಇಜ್ಜಂದಿತ್ತಂಡ ತಬ್ಬಿಬ್ಬಾಪೇರು ಮಸ್ತ್ ಪಾತೆರಳು ಎದುರುಗು ಬರ್ಪುಂಡು ಆಂಡ ತೆರಿಪದು ಕೊರಪು ನಂಚಿನಕಲು ಅನುಭವಿಯಾದುಪ್ಪುಡು ಇತ್ತೆ ಪತ್ರದ ಮುಖಾಂತರ ಏರೆಗಳ ಸಹ ಈತು ಪೂರ ತೆರಿಪದು ಕೊರ ಸಾಧ್ಯ ಇಜ್ಜಿ ಎದುರುಡು ಬನ್ನಗ ಬಾಬಾ ತಿರುಪದು ಕೊರಪೇರು ಅನುಭವಿ ಯುಗಲ್ ಏರಾದುಲ್ಲೇರು ಅಕುಲು ಪ್ರವೃತ್ತಿಡಿತದು ಶ್ರೀಮತದ ಲೆಕ್ಕ ಸಂಪೂರ್ಣ ಪಾಲನೆಯನ್ನು ಮಲ್ತೊಂದುಲ್ಲೇರು ಪಂದು ತೆರಿಪದು ಕೊರಡು ಬುದ್ಧಿಡು ಸರ್ವಿಸ್ಗೋಸ್ಕರ ಬುದ್ಧಿನು ನಡಪೋಡಾಪುಂಡು ಆತ್ಮಾಭಿಮಾನಿಲ ಆವಡಾಪುಂಡು ಒವ್ವೇ ಜೋಕ್ಲಟಿಗಿಡು ಉಪ್ಪೆರ ಬಲ್ಲಿ ಶ್ರಮ ಮಲ್ಪೊಡು ಮಾಯೆ ಪದೇ ಪದೇ ತಿಕ್ಕದು ಪಂಡು ಐದು ಬೊಕ್ಕ ಬಾಬಾ ನಮಕ್ ಈ ರೀತಿ ಬಿರುಗಾಳಿ ಬೈದು ಪಂದು ಪತ್ರನು ಬರೆಪೇರು ಸತ್ಯನು ತೆರಿಪವಜೇರು ಬಾಬಾಗು ಬರೆನಗ ಬಾಬಾ ಯುಕ್ತಿನು ತೆರಿಪವೇರು ಕೆಲವರು ಸತ್ಯನು ತೆರಿಪವೇರು ಶಿವಬಾಬಾ ಮಾತೆಲ್ಲ ತೆರಿಯೊಂದೇರು ಒಂಜಿ ವೇಳೆ ಈ ರೀತಿ ನಡವಳಿಕೆಡು ನಡಪನಗ ಧರ್ಮರಾಜನ ಮುಖಾಂತರ ಮಸ್ತ್ ಶಿಕ್ಷೆನು ಭೋಗಿಸವಡಾಪುಂಡು ಪಂದು ತೆರಿಪವೇರು ಇಂದು ಇಡೀ ದಿನ ವಿಚಾರ ನಡತೊಂದುಪ್ಪಡು ಸೇವಾ ಕೇಂದ್ರೊಳಗೂ ಬರ್ಪೇರು ಇಂಚಿನಕುಲು ಎಡ್ಡೆ ತೆರಿಪವೇರು ಪಂದು ಸಹ ಪನ್ಪೇರು ಅಂಡ ಅಂತರಾಳೋಡು ಒವ್ವೇ ವ್ಯರ್ಥ ವಿಚಾರಗಳು ಇಪ್ಪೆರಬಲ್ಲಿ ಮುಲ್ಪ ಒರಿ ಬಾಬನ ಜೊತೆ ಯೋಗನು ದೀವೋಡು
ಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ ಬೇತೆಕಲ್ನ ಪಿರವಡು ಊರ್ರೆ ಬಲ್ಲಿ. ಧಾರಣೆ ಯಾವಂದೆತ್ತಂಡ ಅವಶ್ಯವಾದ ಬುದ್ಧಿ ಬೇತೆ ಕಡೆ ತಿರ್ಗೊಂದು ಉಂಡು. ಆಂಡಲ ಸಲಹೆನು ದೆತೊನೋಜೆರು ಪೋಡಿವೆರು. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೆರು. ಈ ನೆನಪುರ್ದೆ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು. ದುಃಖೊರ್ದು ನಿಕುಲು ದೂರ ಆಪರು. ಮಾತೆರ್ಲ ಮುಕ್ತಿನು ನಟ್ಟುವೆರು. ದುಃಖೊರ್ದು ಮುಕ್ತಾದು ಸುಖಕ್ಕೂ ಬರ್ಪೆರು. ಜೀವನ್ ಮುಕ್ತಿ ಮಾತೆರೆಗೋಸ್ಕರವಾದುಂಡು. ಅಂಡ ಸುರುಕ್ಕು ಮುಕ್ತಿಗೆ ಬೋದು ಐದು ಬೊಕ್ಕ ಜೀವನ್ ಮುಕ್ತಿಲು ಬರಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನಿ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬನ ಸಮಾನ ಜ್ಞಾನದ ಶಂಕ ಧ್ವನಿನು ಮಲ್ಪಡಾಪುಂಡು. ಕೇವಲ ಓದುದು ತೆರಿಪೆಯರೆ ಬಲ್ಲಿ. ಧಾರಣೆನು ಮಲ್ತದು ಐದು ಬೊಕ್ಕ ತಿರಿಪೋಡಾಪುಂಡು. ರಡ್ಡು ಒನಸು ತಿಂಡಿದ ಬಗ್ಗೆ ಮಸ್ತ್ ಪತ್ಯನು ದೀವನಡಾಪುಂಡು. ಶ್ರೀಮತದ ಪಾಲನೆನು ಮಲ್ಪುಲೆ ಪ್ರವೃತ್ತಿಡಿತ್ತಂಡ ಎಂಚ ಪವಿತ್ರಾದು ಪೊಡು ಪನ್ಪುನ ಅನುಭವನು ಮಹಾತೆರೆಗ್ಲ ತಿರಿಪದು ಕೊರಡಾಪುಂಡು. ವರದಾನ ಸಾಧನ ಅತ್ತಂಡ ವಿಮೋಚನೆದ ಪ್ರಭಾವಡು ಬರ್ಪುನ ಸುರುಕು ಪ್ರಕೃತಿನು ದಾಸಿ ಮಲ್ಪುನಂಚಿನ ವಿಜಯೀ ಭವ. ಏಪಲ ಸಹ ಯೋಗಿ ಪುರುಷಾರ್ಥ ಅತ್ತಂಡ ಪುರುಷೋತ್ತಮ ಆತ್ಮೆರು ಪ್ರಕೃತಿದ ಪ್ರಭಾವಡು ಬರ್ರೆ ಸಾಧ್ಯಜ್ಜಿ. ನಿಕುಲು ಬ್ರಾಹ್ಮಣ ಆತ್ಮೆರು ಪುರುಷೋತ್ತಮ ಬೊಕ್ಕ ಯೋಗಿ ಆತ್ಮಾದುಲ್ಲರು. ಪ್ರಕೃತಿ ನಿಕುಲು ಮಾಲಿಕ ನ ದಾಸಿಯಾದುಂಡು. ಆಯ್ನೆದವರ ಪ್ರಕೃತಿದ ಒವ್ವೇ ಸಾಧನ ಅತ್ತಂಡ ವಿಮೋಚನೆ ನಿಕುಲೆನು ತನ್ನ ಪ್ರಭಾವಡು ಪ್ರಭಾವಿತಾದು ಮಲ್ಪಂದೆಪ್ಪಡು. ಸಾಧನೆದ ಆಧಾರವಾದು ಪೆರಬಲ್ಲಿ. ಅಂಡ ಸಾಧನನು ಆಧಾರ ಮಲ್ಪೊಡು. ಅಪಗ ಪನ್ಪೆರು ಪ್ರಕೃತಿ ಜೀತ್ ವಿಜಯೀ ಆತ್ಮ. ಸ್ಲೋಗನ್ ಏರು ಪ್ರತಿ ಗಳಿಗೆ ಅಂತಿಮ ಗಳಿಗೆ ಬಂದು ತೆರಿದು ನಡಪುವೆರು. ಅಕುಲು ಎವರೆಡಿಯದು ಒಪ್ಪುವೆರು. ಅಚ್ಚ ಓಂ ಶಾಂತಿ.